ದೆಹಲಿಗೆ ಪೋವೊಂದಿತ್ತಿನ ರೈಲಿಡು ಬಂಜಿಬೇನೆ ಶುರುವಾಯಿನ ಬಂಜಿನ ಪೊಂಜವೆನು ಆಸ್ಪತ್ರೆಗ್ಲೆತೊಂದು ಪೋಯಿನ ಘಟನೆ ಇಂದ್ರಾಳಿದ ರೈಲು ನಿಲ್ದಾಣಡು ನಡತುಂಡು. ದೆಹಲಿದ ಎರ್ನಾಕ್ಯುಲಂಗು ರೈಲಿಡು ಪೋವೊಂದಿತ್ತಿನ ಬಂಜಿನ ಪೊಂಜವುಗು ಜೋರು ಬಂಜಿಬೇನೆ ಶುರುವಾದಿತ್ತುಂಡು. ಉಂದೆನು ತುಯಿನ ರೈಲ್ವೆ ಮುಖ್ಯ ಅಧಿಕಾರಿ ಸ್ಟೀವನ್ ಜಾರ್ಜ್ ಸಮಾಜ ಸೇವಕಿ ನಿತ್ಯಾನಂದ ಒಳಕಾಡುಗು ಸುದ್ದಿ ತೆರಿಪಾವೆರು. ಸುದ್ದಿ ತೆರಿದ ಬತ್ತಿನ ನಿತ್ಯಾನಂದರು ಬಂಜಿನ ಪೊಂಜವೆನು ಆಸ್ಪತ್ರೆಗ್ಲೆತೊಂದು ಪೋಪೆರು. ಪೊಂಜವನೊಟ್ಟು ಕಾರಣ ಕಣ್ಣನೆಲ್ಲ ಇಪ್ಪುವೆರು. ಮೊಕ್ಕಲು ಕೇರಳದ ಕುಲು ಅಂದು ತೆರಿದು ಬೈದುಂಡು. क्या हुआ मालूम नहीं. शायद ಅವ್ರದ್ದು ಏನಾಯಿತು? ಪೇಷಂಟ್ ಚಲೋ